ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ನಿಕ್ಲಿತ್ತ ಸಂಗಮೆಗೊಟ್ಟುಲ್ಲಾರು. ನಿಕುಲು ಪರತ್ ಪ್ರಪಂಚದ ಸಂಬಂಧನು ದೆಪ್ಪೊಡಾಪುಂಡು. ದಯಪಂಡ ಈ ಪರತ್ ಪ್ರಪಂಚ ಈ ಇತ್ತೆ ಸಮಾಪ್ತಿಯಾರುಂಡು. ಪ್ರಶ್ನೆ: ಸಂಗಮಿಗತ ವಾ ವಿಶೇಷತೆ ಇಡೀ ಕಲ್ಪೊಡ್ದುಲ ಭಿನ್ನವಾದುಂಡು? ಉತ್ತರ: ಸಂಗಮಿಗತ ವಿಶೇಷತೆ ಆದುಂಡು, ಮುಲ್ಪ ಓದುವರು ಪ್ರಾಳಬ್ಧನು ಭವಿಷ್ಯಡು ಪಡೆಪರು. ಇಡೀ ಕಲ್ಪೋಡು ಇಂಚಿನ ವಿದ್ಯೆನು ಓದಾರೆ ಸಾಧ್ಯಜ್ಜಿ. ಒಯ್ತ ಪ್ರಾಳಬ್ಧ ನನೊಂಜಿ ಜನ್ಮಡು ತಿಕ್ಕುಂಡು. ಇತ್ತೆ ನಿಕುಲು ಜೋಕುಲು ಅಮರ ಲೋಕಗಾದು ಮೃತ್ಯು ಲೋಕಡು ಓದುವರು, ನನೊಂಜಿ ಜನ್ಮಗಾದು ಓದುಜರು. ಗೀತೆ: ದೂರ ದೇಶಡುಪ್ಪುನಾರು. ಓಂ ಶಾಂತಿ. ದೂರ ದೇಶಡುಪ್ಪುನಕುಲು ಏರು? ಇಂದಿನ ಏರ್ಲ ತೆರಿಯೊಂದಿಜ್ಜೆರು. ಪರದೇಶಡು ಬರ್ರೆ ಅರೆಗ್ ತಮ್ಮ ದೇಶ ಇಜ್ಜೆ? ಆರು ತಮ್ಮ ದೇಶಡ್ ಬರ್ಪುಜೆರು. ಈ ರಾವಣನ ರಾಜ್ಯ ಪರದೇಶ ಆದುಂಡತ್ತೆ. ಐದಾವರ ಶಿವಬಾಬಾ ತಮ್ಮ ದೇಶಡ್ ಬರ್ಪುಜೆರೆ. ರಾವಣನ ಪರದೇಶ ಒವು ಬೊಕ್ಕ ದೇಶ ಒವು? ಶಿವಬಾಬಾಗೆ ತನ್ನ ದೇಶ ಒವು ಆದುಂಡು? ತನ್ನ ದೇಶದ ಸ್ಥಾಪನೆ ಮಲ್ಪೆರೆ ಬೈದೇರು. ತಮ್ಮ ದೇಶಡ್ ಸ್ವಯಂ ಬಾಬಾನೆ ಬರ್ಪೇರು. ಒರು ರಜ್ಜಂತ ಇರ್ಪೇರು. ಎಡ್ಡೆವು ಇಂದೆತ ಮಿತ್ತ್ ಮಾತೆರ್ಲ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು. ರಾವಣನ ಪರದೇಶನು ತೆರಿಪವನವು ಮಸ್ತ್ ಸಹಜವಾದುಂಡು. ರಾಮ ರಾಜ್ಯಡು ಏಪಲ ರಾವಣೆ ಬರ್ಪುಜೆ. ಬಾಬಾ ರಾವಣನ ದೇಶಡು ಬರೋಡಾಪುಂಡು. ದಯಪಂಡ ರಾವಣನ ರಾಜ್ಯನು ಪರಿವರ್ತನೆ ಮಲ್ಪೊಡಾಪುಂಡು. ಇಂದು ಸಂಗಮಿಗವಾದುಂಡು. ಆಕ್ಲು ಸತ್ಯಯುಗೊಟ್ಲ ಬರ್ಪುಜೆರು, ಕಲಿಯುಗೊಟ್ಟ ಬರ್ಪುಜೆರು, ಸಂಗಮಿಗೊಟ್ಟೆ ಬರ್ಪೇರು. ಐನೆರ್ದವರ ಇಂದು ರಾಮನ ದೇಶವಾದುಂಡು, ರಾವಣನ ದೇಶಲಾದುಂಡು. ಈ ತೀರ ರಾಮನವು, ಆ ತೀರ ರಾವಣನಾದುಂಡು. ಇಂದು ಸಂಗಮಿಗತ್ತೆ. ಇತ್ತೆ ನಿಕ್ಲು ಜೋಕ್ಲು ಸಂಗಮಿಗೊಟ್ಟುಲ್ಲರು. ಆ ಕಡೆಲ ಇಜ್ಜಿ, ಈ ಕಡೆಲ ಇಜ್ಜಿ. ನಿಕ್ಲಿನ ಸಂಗಮಿಗೊಟ್ಟುಲ್ಲ ಪಂದ್ ತೆರಿಯೋಡು. ಎಂಕ್ಲೆಗ್ ಅಂಚಿದ ಕಡೆ ಸಂಬಂಧ ಇಜ್ಜಿ. ಬುದ್ಧಿರ್ದ್ ಪರತ್ ಪ್ರಪಂಚದೊತ್ತಿಗದ ಸಂಬಂಧನ್ ದೆಪ್ಪೊಡಾಪುಂಡು. ಉಪ್ಪುನಂತು ಮುಲ್ಪನೆ ಆಂಡ ಬುದ್ಧಿರ್ದ್ ದೆಪ್ಪುಲೆ. ಈ ಪರತ್ ಪ್ರಪಂಚನೆ ಸಮಾಪ್ತಿಯಾರೆ ಉಂಡು. ಎಂಕುಲು ಇತ್ತೆ ಸಂಗಮಿಗೊಟ್ಟುಲ್ಲ ಪಂದ್ ಆತ್ಮ ಪನ್ಪುಂಡು. ಬಾಬಾ ಬೈದೆರ್. ಅರೆಗ್ ಅಂಬಿಗ ಪಂದುಲ ಪನೊಡಾಪುಂಡು. ಎಂಕುಲು ಇತ್ತೆ ಪೋವೊಂದುಲ್ಲ ಎಂಚ? ಯೋಗರ್ದು ಯೋಗಗಾದಲ ಜ್ಞಾನ ಉಂಡು. ಯೋಗಗಾದ ಜ್ಞಾನ ಉಂಡು. ಯೋಗಗಾದ ತೆರಿಪೋಡಾಪುಂಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ. ಇಂದು ಸಹ ಜ್ಞಾನವಾದುಂಡತ್ತೆ. ಜ್ಞಾನ ಪಂಡ ತಿಳುವಳಿಕೆ. ಬಾಬಾ ಮತ್ತೊಂದು ಕೊರ್ರೆ ಬೈದೆರು. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪಂದ್ ಪನ್ಪೇರು. ಆತ್ಮನ 84 ಜನ್ಮನು ದೆಪ್ಪುಂಡು. ಬಾಬಾ ಜೋಕ್ಲೆಗ್ ವಿಸ್ತಾರವಾದ ತೆರಿಪದು ಕೊರ್ಪೇರು. ಇತ್ತೆ ಈ ರಾವಣ ರಾಜ್ಯ ಸಮಾಪ್ತಿಯಾರುಂಡು. ಮುಲ್ಪ ಕರ್ಮ ಬಂಧನ ಉಂಡು. ಸತ್ಯಯುಗೊಟ್ಟು ಕರ್ಮ ಸಂಬಂಧ ಉಪ್ಪುಂಡು. ಬಂಧನ ಪನ್ಪುನವು ದುಃಖದ ಪುದರಾದುಂಡು. ಸಂಬಂಧ ಸುಖದ ಪುದರಾದುಂಡು. ಇತ್ತೆ ಕರ್ಮ ಬಂಧನನು ತುಂಡು ಮಲ್ಪೊಡಾಪುಂಡು. ಬುದ್ಧಿಡುಂಡು ಎಂಕುಲು ಈ ಸಮಯಡು ಬ್ರಾಹ್ಮಣ ಸಂಬಂಧಡುಲ್ಲ. ಐದು ಬೊಕ್ಕ ದೈವಿ ಸಂಬಂಧಡು ಪೋಪ. ಬ್ರಾಹ್ಮಣ ಸಂಬಂಧ ಇಂದು ಒಂಜಿ ಜನ್ಮ ಆದುಂಡು. ಐದು ಬೊಕ್ಕ ಎನ್ಮ ಬೊಕ್ಕ 12 ಜನ್ಮಲು ದೈವಿ ಸಂಬಂಧಡುಪ್ಪರು. ಈ ಜ್ಞಾನ ಬುದ್ಧಿಡುಂಡು. ಐನೆರ್ದವರ ಕಲಿಯುಗಿ ಚೀಚಿ ಕರ್ಮ ಬಂಧನೊಡ್ದು ಎಂಚ ನಿಂದನೆ ಮಲ್ಪೇರು. ಈ ಪ್ರಪಂಚದ ಕರ್ಮ ಬಂಧನೊಡು ಇತ್ತೆ ಉಪ್ಪುಲೆಕ ಇಜ್ಜಿ ಇಜ್ಜಿ. ಇಂದು ಮಾತಲ ಅಸುರಿ ಕರ್ಮ ಬಂಧನ ಪನ್ಪುನ ತಿಳುವಳಿಕೆ ತಿಕ್ಕುದನು. ಎಂಕುಲ ಸಹ ಒಂಜಿ ಗುಪ್ತ ಯಾತ್ರೆಡುಲ್ಲ. ಈ ಬಾಬಾ ಯಾತ್ರೆನ ಕಲ್ಪವೊಂದುಲ್ಲೆರ್. ಐದು ಬೊಕ್ಕ ಈ ಕರ್ಮ ಬಂಧನೊಡ್ದು ಭಿನ್ನಾದ ಎಂಕುಲು ಕರ್ಮಾತೀತಾದ ಉಡುಪ. ಈ ಕರ್ಮ ಬಂಧನ ಇತ್ತೆ ತುಂಡಾವಡಾಪುಂಡು. ಎಂಕುಲು ಬಾಬನ ದಯಗ್ ನೆನಪು ಮಲ್ಪ ಪಂದು ಪವಿತ್ರಾದ ಚಕ್ರನು ತೆರಿದು ಚಕ್ರವರ್ತಿ ರಾಜರಾವಡಾಪುಂಡು. ಓದೊಂದುಲ್ಲ ಕುಡ ಗುರಿ ಧ್ಯೇಯದ ಪ್ರಾರಬ್ಧ ಬೋಡತ್ತೆ. ನಿಕ್ಲೆಗ್ ತೆರಿದಿನ ಎಂಕ್ಲೆಗ್ ಓದವನಾರ್ ಬೇಹದ್ದುದ ಬಾಬಾದುಲ್ಲೆರ್. ಆರ್ ಎಂಕ್ಲೆಗ್ 5000 ವರ್ಷದ ಸುರುಕು ಓದವೊಂದಿತ್ತೆರ್. ಇಂದು ನಾಟಕ ಆದುಂಡತ್ತೆ. ಏರೆಗ್ ಕಲ್ಪದ ಪಿರೋಡು ಓದುದರೋ ಅಕ್ಲೆಗೆ ಓದವೆರು ಬರೊಂದುಪ್ಪೆರು, ವೃದ್ಧಿನ ಪಡೆಯೊಂದು ಉಪ್ಪೆರು. ಮಾತೆರ್ಲ ಸತ್ಯಯುಗೊಟ್ಟು ಬರ್ಪುಜೆರು. ಒರಿನಕುಲು ಮಾತೆರ್ಲ ಪಿರ ತಿರುಗುದು ಇಲ್ಲಗ ಪೋಪೆರು. ಇಂಚಿದ ಕಡೆ ನರಕ ಉಂಡು, ಅಂಚಿದ ಕಡೆ ಸ್ವರ್ಗ ಉಂಡು. ಆ ವಿದ್ಯೆಡಂತೂ ಪ್ರಾರಬ್ಧನು ಮುಲ್ಪನೆ ಪಡೆಪ ಪಂದ್ ತೆರಿವೆರು. ಆಂಡ ಎಂಕ್ಲು ಸಂಗಮಿಗೊಟ್ಟು ಓದುವೆ. ಇಂದೆತ ಪ್ರಾರಬ್ಧ ಎಂಕ್ಲೆಗ್ ಪೊಸ ಪ್ರಪಂಚಡ್ ತಿಕ್ಕುಂಡು. ಇಂದು ಪೊಸ ಪಾತೆರ ಆದುಂಡು. ನಿಕ್ಲೆಗ್ ಇಂದೆತ ಪ್ರಾರಬ್ಧ ನನೊಂಜಿ ಜನ್ಮಡು ತಿಕ್ಕುಂಡು ಪನ್ಪುನ ಪಾತೆರನು ಪ್ರಪಂಚಡ್ ಬೇತೇರ್ಲ ಪನ್ಪುಜೆರು. ಈ ಜನ್ಮಡು ದುಂಬುದ ಜನ್ಮದ ಪ್ರಾರಬ್ಧನು ಪಡೆಪುನವು ಕೇವಲ ಈ ಸಂಗಮಿಗೊಟ್ಟೆ ಆಪುಂಡು. ಬಾಬಲ ಸಹ ಸಂಗಮಿಗೊಟ್ಟು ಬರ್ಪೆರು. ನಿಕ್ಲು ಪುರುಷೋತ್ತಮಾಯರ ಓದುವರು. ಒಂಜೇ ಸಾರಿ ಭಗವಂತೆ ಜ್ಞಾನ ಸಾಗರ ಬತ್ತದ ಪೊಸ ಪ್ರಪಂಚ ಅಮರಪುರಿಗಾದ್ ಓದುವೆರು. ಇಂದು ಕಲಿಯುಗ ಮೃತ್ಯುಲೋಕವಾದುಂಡು. ಎಂಕುಲು ಸತ್ಯುಗಕ್ಕಾದ್ ಓದುವ. ನರಕವಾಸಿಲೆರ್ದು ಸ್ವರ್ಗವಾಸಿಯಾರ ಓದುವ. ಇಂದು ಪರದೇಶ ಅವು ಎಂಕಲ್ನ ದೇಶವಾದುಂಡು. ಆ ತಮ್ಮ ದೇಶಡು ಬರ್ರೆ ಬಾಬಾಗ ಅವಶ್ಯಕತೆ ಇಜ್ಜಿ. ಆ ದೇಶ ಕೇವಲ ನಿಕುಲು ಜೋಕ್ಲೆಗಾದೆ ಉಂಡು. ಆ ಸತ್ಯಯುಗೊಟ್ಟು ರಾವಣೆ ಬರ್ಪುಲೆಕ ಇಜ್ಜಿ. ರಾವಣೆ ಮಾಯವಾದ ಬುಡುಪೆ. ಕುಡ ದ್ವಾಪರೊಡು ಬರ್ಪೆ. ಅಪಗ ಬಾಬಾ ಮರೆಯಾಪೆರ್. ಸತ್ಯಯುಗೊಟು ಏರ್ಲಾ ಅರೆನ್ ತೆರಿಯೊಂದಿಜ್ಜೆರ್. ಐಡ್ದಾವರ ನೆನಪುನ್ ದಾಯೆಗ್ ಮಲ್ಪೆರ್. ಸುಖದ ಪ್ರಾಳಬ್ಧ ಪೂರ್ಣಾನಗ ರಾವಣ ರಾಜ್ಯ ಸುರುವಾಪುಂಡು. ಇಂದೆಕ್ ಪರದೇಶ ಪಂದ್ ಪನೊಡಾಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರ್, ಎಂಕುಲು ಸಂಗಮಯುಗೊಟುಲ್ಲ, ಎಂಕ್ಲೆಗ್ ಮಾರ್ಗೊನು ತೋಜಿಪಾವುನಂಚಿನ ಬಾಬಾ ಸಿಕ್ದೆರ್. ಒರಿನ ಮಾತೆರ್ಲಾ ತಿರ್ಗೊಂದುಪ್ಪುವೆರ್. ಏರ್ ಮಸ್ತ್ ಸುಸ್ತಾದುಪ್ಪುವೆರೋ, ಅಕುಲು ಕಲ್ಪದ ಪಿರವುಡು ಮಾರ್ಗೊನು ಪಡೆದಿಪ್ಪುವೆರೋ ಅಕುಲೇ ಬರ್ಪೆರ್. ನಿಕುಲು ಮಾರ್ಗದರ್ಶಕೆರ್ ಮಾತೆರೆಗ್ಲಾ ಮಾರ್ಗೊನು ತೆರಿಪಾವೆರ್. ಇಂದು ಆತ್ಮಿಕ ಯಾತ್ರೆದ ಮಾರ್ಗವಾದುಂಡು. ನೇರವಾದ್ ಸುಖಧಾಮೊಗು ಪೋಪರ್. ನಿಕುಲು ಮಾರ್ಗದರ್ಶಕರು ಪಾಂಡವ ಸಂಪ್ರದಾಯದಕುಲಾದುಲ್ಲರ್. ಪಾಂಡವ ರಾಜ್ಯ ಪಂದ್ ಪನ್ಪುಜೆರ್. ರಾಜ್ಯ ಕೌರವರೆಗ್ಲಾ ಇಜ್ಜಿ, ಪಾಂಡವರೆಗ್ಲಾ ಇಜ್ಜಿ. ರಡ್ಡ್ ಜನಕುಲ ಕಿರೀಟ ಇಜ್ಜಿ. ಭಕ್ತಿ ಮಾರ್ಗಡು ರಡ್ಡ್ ಜನಕುಲ ಕಿರೀಟನ್ ತೋಜಿಪಾದೆರ್. ಒಂಜಿ ವೇಳೆ ಕೊರಿಯೆರ್ಡಲ ಸಹ ಕೌರವರೆಗ್ ಪ್ರಕಾಶಿತದ ಕಿರೀಟ ಇಜ್ಜಿ. ಪಾಂಡವರೆಗ್ಲಾ ಸಹ ಕೊರ್ರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ನಲ್ಲ ಪುರುಷಾರ್ಥಿ ಆದುಲ್ಲೆರ್. ನಡತೊಂದು ನಡತೊಂದು ತಿರ್ತುಗು ಬೂರುವೆರ್. ಆಯಿನೆಡ್ದಾವರ ಏರೆಗ್ ಕೊರ್ಪುನವು. ಇಂದೆರ್ದೆ ಇಂದು ಮಾತ ಅಲಂಕಾರನ್ ವಿಷ್ಣುಗು ತೋಜಿಪಾದೆರ್. ದಾಯೆ ಪಂಡ ಆರ್ ಪವಿತ್ರವಾದುಲ್ಲೆರ್. ಸತ್ಯಯುಗೊಟು ಪವಿತ್ರ ಸಂಪೂರ್ಣ ನಿರ್ವಿಕಾರಿ ಆದುಪ್ಪುವೆರ್. ಪವಿತ್ರತೆದ ಪ್ರಕಾಶದ ಕಿರೀಟ ಉಪ್ಪುಂಡು. ಈ ಸಮಯಡಂತೂ ಏರ್ಲಾ ಪವಿತ್ರರಿಜ್ಜೆರ್. ಎಂಕುಲು ಪವಿತ್ರರು ಪಂದ್ ಸನ್ಯಾಸಿಲು ಪನೊನುವೆರ್. ಆಂಡ ಪ್ರಪಂಚ ಪವಿತ್ರ ಅತ್ತತ್ತೆ. ಕುಡ ಜನ್ಮಲ ಸಹ ವಿಕಾರಿ ಪ್ರಪಂಚೊಡೆ ದೆತೊನುವೆರ್. ಇಂದು ರಾವಣನ ಪತಿತ ಪುರಿ ಆದುಂಡು. ಪಾವನ ರಾಜ್ಯ ಪಂದ್ ಪೊಸ ಪ್ರಪಂಚ ಸತ್ಯಯುಗೊಕು ಪನೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲೆನ್ ಬಾಬಾ ಮಾಲಿ ಮುಳ್ಳುರ್ದು ಪೂವಾದ್ ಮಲ್ಪುವೆರ್. ಆರ್ ಪತಿತ ಪಾವನೆಲಾ ಆದುಲ್ಲೆರ್, ಅಂಬಿಗಲಾ ಆದುಲ್ಲೆರ್, ಮಾಲಿಲಾ ಆದುಲ್ಲೆರ್. ಮುಳ್ಳುದ ಕಾಡುಡು ಮಾಲಿಲಾ ಬೈದೆರ್. ನಿಕಲ್ನ ಕಮಾಂಡರ್ ಒರಿಯೇ ಆದುಲ್ಲೆರ್. ಯಾದವೆರ್ನ ಚೀಫ್ ಕಮಾಂಡರ್ ಪಂದ್ ಶಂಕರಗ್ ಪನ್ಪುನನೇ. ವಾಸ್ತವಡ್ ಶಂಕರೆ ದಾನೆ ವಿನಾಶ ಮಲ್ಪುಜೆ. ಸಮಯ ಬನ್ನಗ ಲಡಾಯಿ ತನ್ನಾತಿಗೆ ಆಪುಂಡು. ಶಂಕರನ ಪ್ರೇರಣೆರ್ದ್ ಅಣ್ವಸ್ತ್ರೊಲು ತಯಾರಾಪುಂಡು ಪಂದ್ ಪನ್ಪೆರ್. ಇಂಚ ಮಸ್ತ್ ಕತೆಕ್ಲೆನ್ ಬರೆತೆರ್. ಪರತ್ ಪ್ರಪಂಚವಂತೂ ಅವಶ್ಯವಾದ್ ಸಮಾಪ್ತಿ ಆಯೆರುಂಡು. ಬಾಬಾ ಪರತಾನಗ ಬುಡ್ದು ಪೋಪೆ ಪೋಪುಂಡು. ಪಂಡ ಸಾರಿ. ಪರತ್ ಪ್ರಪಂಚವಂತ ಅವಶ್ಯವಾದ್ ಸಮಾಪ್ತಿ ಆಯೆರುಂಡು. ಇಲ್ಲ್ ಪರತಾನಗ ಬೂರ್ದು ಪೋಪುಂಡು. ಮನುಷ್ಯರು ಸೈತ್ ಪೋಪೆರ್. ಈ ಪರತ್ ಪ್ರಪಂಚಲ ಸಹ ಸಮಾಪ್ತಿ ಆಯೆರುಂಡು. ಇಂದು ಮಾತಲ ಬೂರ್ದು ಪೋ ಬೂರ್ದು ಕೆಲವೆರ್ ಸೈತ್ ಪೋಪೆರ್. ಕೆಲವೆರ್ ನೀರ್ಡ್ ಮುರ್ಕುದು ಸೈಪೆರ್. ಕೆಲವೆರ್ ಗಾಬರಿಡ್ ಶರೀರ ಬುಡ್ಪೆರ್. ಅಣು ಬಾಂಬುದ ವಿಷಗಾಲಿಲ ಸಹ ಮಸ್ತ್ ಜನನ್ ಕೆರ್ಪುಂಡು. ಜೋಕುಲ್ನ ಬುದ್ಧಿಡುಂಡು ಇತ್ತೆ ವಿಷ ವಿನಾಶ ಆವೊಡಾಪುಂಡು. ಎಂಕುಲು ಈ ತೀರೊಗು ಪೋವೊಡಾಪುಂಡು. ಕಲಿಯುಗ ಪೂರ್ಣವಾದ್ ಸತ್ಯಯುಗದ ಸ್ಥಾಪನೆ ಅವಶ್ಯವಾದ್ ಆವೊಡಾಪುಂಡು. ಐರ್ದ್ ಬೊಕ್ಕ ಅರ್ಧಕಲ್ಪ ಲಡಾಯಿ ನಡಪುನನೇ ಇಜ್ಜಿ. ಇತ್ತೆ ಬಾಬಾ ಪುರುಷಾರ್ಥ ಮಲ್ಪೆರೆ ಬೈದೆರ್. ಇಂದು ಕಡೇತ ಅವಕಾಶವಾದುಂಡು. ತಡ ಮಲ್ತರ್ಡ ಕುಡ ಆಕಸ್ಮಿಕವಾದ್ ಶರೀರನ್ ಬುಡ್ಪರ್. ಮೃತ್ಯು ಎದುರುಡು ಉಂತುದುಂಡು. ಮನುಷ್ಯರು ಕುಲ್ದಿತ್ತಿಲೆಕನೆ ಆಕಸ್ಮಿಕವಾದ್ ಸೈತ್ ಪೋಪೆರ್. ಸೈಯೆರೆಗ್ ಸುರುಕೆ ನೆನಪುದ ಯಾತ್ರೆ ಮಲ್ಪರ್. ನಿಕುಲು ಜೋಕ್ಲೆಗ್ ಇತ್ತೆ ಇಲ್ಲಗ್ ಪೋಡಾಪುಂಡು. ಐನೆರ್ದಾವರ ಬಾಬಾ ತೆರಿಪಾವೆರ್. ಜೋಕ್ಲೆ ಇಲ್ಲುನು ನೆನಪು ಮಲ್ಪುಲೆ. ಇಂದೆರ್ದ್ ಅಂತ್ಯಮತಿ ಸೋಗತಿಯಾದುಪ್ಪುಂಡು. ಇಲ್ಲುಗ್ ಪಿದಾಡ್ದ್ ಪೋಪರ್ ಆಂಡ ಕೇವಲ ಇಲ್ಲುನು ನೆನಪು ಮಲ್ಪುನೆರ್ದಾವರ ಪಾಪ ನಾಶ ಆದುಪ್ಪುಜಿ. ಬಾಬಾನ ನೆನಪು ಮಲ್ಪುನೆರ್ದಾವರನೆ ಪಾಪಲು ನಾಶ ಆಪುಂಡು. ಬೊಕ್ಕ ಇತ್ತೆ ತಮ್ಮ ಇಲ್ಲಗ್ ಪಿದಾಡ್ದ್ ಪೋಪರ್. ಐನೆರ್ದಾವರ ಬಾಬಾನ ನೆನಪು ಮಲ್ತೊಂದುಪ್ಪುಲೆ. ತಮ್ಮ ಚಾರ್ಟ್ನ್ ದೀವೊನ್ಲೆ. ಇಡೀ ದಿನೊಟು ಎಂಕುಲು ಎಂಚಿನ ಮಲ್ತದ ಪನ್ಪುನವು ಅರ್ಥ ಆದುಪ್ಪುಂಡು. ಐನ್ ಆಜಿ ವರ್ಷದ ಬಾಲೆರ್ದ್ ಪತ್ತ್ದ್ ತಮ್ಮ ಜೀವನಡ್ ಎಂಚೆಂಚಿನ ಮಲ್ತ ಪನ್ಪುನವು ನೆನಪುಪ್ಪುಂಡು. ಇಡೀ ಸಮಯ ಬರೆಯೊಂದು ಉಪ್ಪೊಡಾಪುಂಡು ಪಂದತ್ ಗಾಯನ ಉಂಡತೆ ಸಾರಿ ಗಮನ ಉಪ್ಪುಂಡತ್ತೆ. ಎಂಕುಲು ಉದ್ಯಾನವನಡ್ ಕುಲ್ದು ಬಾಬಾನ ನೆನಪು ಮಲ್ತದ. ಅಂಗಡಿಡ್ ಏರ್ಲ ಗ್ರಾಹಕರು ಇಜ್ಜಂಡ್. ಅಪಗ ಎಂಕುಲು ನೆನಪುಡು ಕುಲ್ದಿತ್ತ. ಇಂಚ ಉಲಾಯಿಗ್ ಮಾತಲ ನೋಟು ಆವೊಂದುಪ್ಪುಂಡು. ಒಂಜಿ ವೇಳೆ ಬರೆಯರೆ ಇಚ್ಛೆ ಮಲ್ಪರ್ ಪಂದಿತ್ತಂಡ ಕೂಡ ದೈನಂದಿನ ದಿನಚರಣೆ ದೀವೊಡಾಪುಂಡು. ಮೂಲ ಪಾತ್ರಣ ಇಂದು ಆದುಂಡು. ಎಂಕುಲು ತಮೋ ಪ್ರಧಾನರ್ದ್ ಎಂಚ ಸತೋ ಪ್ರಧಾನ ಆಪುನು. ಎಂಚ ಪವಿತ್ರ ಪ್ರಪಂಚದ ಮಾಲೀಕ ಆಪುನವು. ಪತಿತೆರ್ದ್ ಪಾವನ ಎಂಚ ಆಪುನವು ಬಾಬಾ ಬತ್ತುದು ಇಂದು ಮಾತೆತಲ ಜ್ಞಾನನ್ ಕೊರ್ಪೆರ್. ಜ್ಞಾನ ಸಾಗರೆ ಬಾಬಾ ಆದುಲ್ಲೆರ್. ನಿಕುಲಿತ್ತೆ ಪನ್ಪರ್ ಬಾಬಾ ಎಂಕುಲಿತ್ತೆ ಈರ್ನಾರಾದುಲ್ಲ. ಸದಾ ಈರ್ನಾರಾದೇ ಉಪ್ಪುವ. ಕೇವಲ ಮರೆತು ಪೋದು ದೇಹಾಭಿಮಾನಿಯಾದ್ ಬುಡ್ತ. ಇತ್ತೆ ಈರ್ಲಾ ತೆರಿಪದರ್. ಐಡ್ದಾವರ ಎಂಕುಲು ಕುಡ ದೇಹಿ ಅಭಿಮಾನಿಯಾದುಪ್ಪುವ. ಸತ್ಯಯುಗೊಟು ಎಂಕುಲು ದೇಹಿ ಅಭಿಮಾನಿಯಾದಿತ್ತ. ಖುಷಿ ಖುಷಿರ್ದ್ ಒಂಜಿ ಶರೀರನ್ ಬುಡ್ದು ನನೊಂಜಿನ್ ದೆತೊನುವರ್. ಐನೆರ್ದಾವರ ನಿಕುಲು ಜೋಕುಲು ಇಂದು ಮಾತೆಲ್ನ ಧಾರಣೆ ಮಲ್ಪುಲೆ. ಕುಡ ಬೇತೆಕ್ಲೆಗ್ ತೀರ್ಪೆರೆ ಯೋಗ್ಯ ಆವೊಡು. ಅಪಗನೇ ಮಸ್ತ್ ಜನತ ಕಲ್ಯಾಣ ಆಪುಂಡು. ಬಾಬಾಗ್ ಗೊತ್ತುಂಡು ನಾಟಕದ ಅನುಸಾರ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಸೇವಾಧಾರಿಯಾದುಲ್ಲೆರ್. ಭಲೆ ಏರೆಗಾಂಡಲ ವೃಕ್ಷದ ಬಗ್ಗೆ ತೆರಿಪಾಯೆರೆ ಆವಂದಿತ್ತುಂಡ ನಿಕುಲು ನಿಕ್ಲೆನ್ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುಲೆ ಪಂದ್ ತೆರಿಪಾವುನವು ಸಹಜತೆ. ಇಂದೆನ್ ಬಾಬಾನೆ ತೆರಿಪಾವೆರ್. ಎನನ್ ನೆನಪು ಮಲ್ತರ್ಡ ವಿಕರ್ಮಲು ವಿನಾಶ ಆಪುಂಡು ಪಂದ್ ಪನ್ಪುನ ಪಾತೆರ ನಿಕುಲು ಬ್ರಾಹ್ಮಣೆರ್ನ ವಿನಃ ಬೇತೇರ್ಲ ಮನುಷ್ಯರು ಪನ್ರೆ ಸಾಧ್ಯ ಇಜ್ಜಿ. ಬೇತೇರ್ಲ ಆತ್ಮನಾವಡ್ ಪರಮಾತ್ಮನಾವಡ್ ತೆರಿಯೊಂದಿಜೆರ್. ಕೇವಲ ಅಂಚನೆ ಪಂಡ್ದ್ ಬುಡ್ಪೆರ್ ಪಂದಿತ್ತಂಡ ಏರೆಗ್ಲ ಬಾಣ ನಾಟುಜಿ. ಭಗವಂತನ ರೂಪನು ತೆರಿಯೊನೊಡಾಪುಂಡು. ಇಂಬೆರ್ ಮೊಕುಲು ಮಾತೆರ್ಲ ನಾಟಕದ ಪಾತ್ರಧಾರಿಯಾದುಲ್ಲೆರ್. ಪ್ರತಿಯೊಂಜಿ ಆತ್ಮಲ ಶರೀರದ ಜೊತೆ ಪಾತ್ರನ ಅಭಿನಯ ಮಲ್ಪುಂಡು. ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೆತೊಂದು ಪಾತ್ರನ ಅಭಿನಯ ಮಲ್ಪುಂಡು. ಆ ಪಾತ್ರಧಾರಿಲು ವಸ್ತ್ರನು ಬದಲಾವಣೆ ಮಲ್ತೊಂದು ಬೇತೆ ಬೇತೆ ಪಾತ್ರನ ಅಭಿನಯ ಮಲ್ಪುವೆರ್. ಅಂಚಿನ ನಿಕುಲ ಸಹ ಶರೀರನು ಬದಲಾವಣೆ ಮಲ್ಪರು. ಐಟ್ ಸ್ತ್ರೀ ಬೊಕ್ಕ ಪುರುಷರನ ಉಡುಪುನು ಅಲ್ಪ ಕಾಲಗಾದ ಧಾರಣೆ ಮಲ್ಪುವೆರ್. ಮುಲ್ಪ ಪುರುಷನ ವಸ್ತ್ರನು ಪಂಡ ಶರೀರನು ಧಾರಣೆ ಮಲ್ತೆರಡ ಪೂರ್ಣಾಯಸು ಪುರುಷನಾದೇ ಒಪ್ಪುವೆರ್. ಅವು ಹದ್ದದ ನಾಟಕ, ಇದು ಬೇಹದ್ದದ ನಾಟಕ ಆದುಂಡು. ಸುರು ಸುರುತ ಮುಖ್ಯ ಪಾತ್ರ ಬಾಬಾ ತೆರಿಪವರು. ಏನನ್ನು ನೆನಪು ಮಲ್ಪುಲೆ. ಯೋಗ ಶಬ್ದನು ಸಹ ಕಾರ್ಯಡು ಕನವಚ್ಚಿ ದೇಪಂಡ ಮಸ್ತ್ ಪ್ರಕಾರದ ಯೋಗನು ಕಲ್ಪವೇರು. ಅವು ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು. ಇತ್ತೆ ಬಾಬಾ ತೆರಿಪವರು. ಏನನ್ನು ನೆನಪು ಮಲ್ಪುಲೆ. ಕೂಡ ಇಲ್ಲನ್ನು ನೆನಪು ಮಲ್ತರಡ ನಿಕುಲು ಇಲ್ಲಗ ಪಿದರ್ದು ಪೋಪರು. ಶಿವಬಾಬಾ ಬೇರಡ ಬತ್ತದ ಶಿಕ್ಷಣನು ಕೊರ್ಪೆರು. ಬಾಬಾನ ನೆನಪು ಮಲ್ತೊಂದು ಮಲ್ತೊಂದು ನಿಕುಲು ಪಾವನಾದ ಬುಡುಪರು. ಐದು ಬೊಕ್ಕ ಪವಿತ್ರ ಆತ್ಮ ರಾಪುಂಡು. ಏತೇತು ನೆನಪು ಮಲ್ಪರೋ ಸೇವೆ ಮಲ್ಪರೋ ಆತು ಶ್ರೇಷ್ಠ ಪದವಿನ ಪಡೆಪೆರು. ನೆನಪುಡೆ ಮಸ್ತ್ ವಿಘ್ನೋಲು ಬರ್ಪುಂಡು. ಪಾವನ ಆಯ್ಜಿ ಪಂದಿತ್ತಂಡ ಧರ್ಮರಾಜಪುರಿಟ್ಟು ಶಿಕ್ಷಣ ಅನುಭವಿಸೋಡಾಪುಂಡು. ಮರ್ಯಾದೆಲೆ ಪಿದರ್ದು ಪೋಪುಂಡು. ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ಅಂತಿಮಡು ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಅಂಡ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲಿಗೆ ಎತ್ತೊಂಜಿ ತೆರಿಪದೆ ಆಂಡ ನೆನಪು ಮಲ್ತಿಜರು. ಪಾಪಲು ಒರಿದು ಬುಡ್ಡು ಇತ್ತೆ ಶಿಕ್ಷಣ ಅನುಭವಿಸಲೆ ಪಂದ್ ಸಾಕ್ಷಾತ್ಕಾರ ಮಲ್ಪವೆರು. ಆ ಸಮಯಡ್ ವಿದ್ಯಾಭ್ಯಾಸಗಾದ ಅವಕಾಶ ಒಪ್ಪುಜಿ. ಎಂಕುಲು ಎಂಚೆಂಚಿನ ಮಲ್ತದ ಪೊಕ್ಕಡೆ ಸಮಯನು ಕಲಿತ ಬಂದು ಮಸ್ತ್ ದುಃಖ ಮಲ್ಪರ. ಆಂಡ ಶಿಕ್ಷಣ ನಂತೂ ಅನುಭವಿಸೋಡಾಪುನು. ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅನುತ್ತೀರ್ಣ ಆಯರು ಪಂದಿತ್ತಂಡ ಆಯರು ಕೂಡ ಓದುನ ಪಾತೆರಜ್ಜಿ. ಲೌಕಿಕ ವಿದ್ಯೆರಂತೂ ಅನುತ್ತೀರ್ಣ ಆಯರ್ಡ ಕೂಡ ಓದುವೆರು. ಆಂಡ ಈ ವಿದ್ಯೆ ಮುಲ್ಪನೆ ಮುಕ್ತಾಯ ಆದ್ ಬುಡ್ಪುಂಡು. ಅಂತಿಮ ಸಮಯಡ್ ಪಶ್ಚಾತ್ತಾಪ ಮಲ್ಪೆರೆ ಬಲ್ಲಿ ಪಂದ್ ಬಾಬಾ ಸಲಹೆ ಕೊರ್ಪೆರು. ಜೋಕುಲೆ ಎಡ್ಡೆ ಓದುಲೆ. ಬೊರ್ಚಾಂದಿನ ಪಾತೆರೊಡು ತಮ್ಮ ಸಮಯನು ಕಳೆವೊನೊಡ್ಚಿ. ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಪಶ್ಚಾತ್ತಾಪ ಪಡೋಡಾಪುಂಡು. ಮಾಯೆ ಮಸ್ತ್ ವಿರುದ್ಧವಾಯಿನ ಕೆಲಸನು ಮಲ್ತು ಬುಡ್ಪುಂಡು. ಏಪಲ ಕಳ್ಳತನ ಮಲ್ಪುನನೇ ಇಜ್ಜಿ. ಆಂಡ ಮಾಯೆ ಐನ್ ಮಲ್ಪದ ಬುಡ್ಪುಂಡು. ಎಂಕ್ಲೆಗ್ ಮಾಯೆ ಮೋಸ ಮಲ್ತು ಬುಡ್ನು ಪಂದ್ ಕಡೇಟ್ ಸ್ಮೃತಿ ಬತ್ತು ಬುಡ್ಪುಂಡು. ಇಂಚಿನ ಪದಾರ್ಥವನ್ನು ದೇತನೊಡೆ ಪಂದ್ ಸುರುಕು ಮನಸ್ಸುಡು ಸಂಕಲ್ಪ ಬರ್ಪುಂಡು. ಆಂಡ ಇಂದು ಸರಿಯಾದ ತಪ್ಪೆ ಪಂದ್ ತೆರಿದುಪ್ಪುನ ಬುದ್ಧಿ ತಿಕ್ಕುದುಂಡು. ಈ ಸಮಯ ವಸ್ತುನು ದೆತೊಂಡರಡ ತಪ್ಪಾಪುಂಡು. ದೆತೊನಂದೆ ಉಪ್ಪುನನೇ ಸರಿಯಾದುಂಡು. ಇತ್ತೆ ಎಂಚಿನ ಮಲ್ಪುನವು ಪವಿತ್ರ ಆದ ಉಪ್ಪುನವು ಎಡ್ಡತ್ತೆ. ಸಂಘ ದೋಷಡು ಬತ್ತುದು ಸಡಿಲ ಆಯರ ಬಲ್ಲಿ. ಎಂಕುಲು ಸಹೋದರ ಸಹೋದರಿಯಾದುಲ್ಲ. ಐದವರ ನಾಮ ರೂಪಡು ತಿಕ್ಕುದು ಬೂರಡು ದ್ಯಾಗ ತಿಕ್ಕುದು ಬೂರುವರು. ದೇಹದ ಅಭಿಮಾನಡು ಬರ್ರೆ ಬಲ್ಲಿ. ಆಂಡ ಮಾಯೆ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಮಾಯೆ ಹಾಲು ಕೆಲಸವನ್ನು ಮಲ್ಪವನ ಅಂಚಿನ ಸಂಕಲ್ಪವನ್ನು ಕನಪವುಂಡು. ಬಾಬಾ ತೆರಿಪವರು ಜೋಕುಲೆ ನಿಕುಲು ತಪ್ಪು ಕೆಲಸವನ್ನು ಮಲ್ಪೆರೆ ಬಲ್ಲಿ. ಲಡೈ ಮಲ್ಪುನು ಪಂದಿತ್ತಂಡ ತಿರ್ತುಗು ಬೂರುವರು. ಕೂಡ ಸರಿಯಾಯಿನ ಬುದ್ಧಿ ಬರ್ಪುನನೇ ಇಜ್ಜಿ. ಎಂಕುಲು ಸರಿಯಾಯಿನ ಕಾರ್ಯವನ್ನು ಮಲ್ಪೊಡಾಪುಂಡು. ಅಂಧೆರೆಗ್ ಉರುಗೋಲ ಆವಡಾಪುಂಡು. ಎಡ್ಡೆರ್ದಲ ಎಡ್ಡೆ ಕೆಲಸನೇ ಇಂದು ಆದುಂಡು. ಶರೀರ ನಿರ್ವಹಣೆಗಾದ ಸಮಯ ಅಂತೂ ಉಂಡು. ರಾತ್ರಿಡ್ ನಿದ್ರೆ ಮಲ್ಪರು. ಆತ್ಮ ಸುಸ್ತಾದುಪ್ಪುಂಡು ಪಂದಿತ್ತಂಡ ನಿದ್ರೆ ಮಲ್ತು ಬುಡ್ಪುಂಡು. ಬೊಕ್ಕ ಶರೀರ ನಿದ್ರೆ ಮಲ್ಪುಂಡು. ಐನೆರ್ದವರ ಶರೀರ ನಿರ್ವಹಣೆಗಾದ ವಿಶ್ರಾಂತಿ ದೆತೊನೊಡಾದ ಸಮಯ ಅಂತೂ ಉಂಡು. ಊರಿನ ಸಮಯಡು ಎನ್ನ ಸೇವೆಡು ಉಪ್ಪುಲೆ. ನೆನಪದ ಚಾರ್ಟನ್ನು ದೀವೊನ್ಲೆ. ಚಾರ್ಟನ್ನು ಬರೆಲೆ. ಆಂಡ ನಡತೊಂದು ನಡತೊಂದು ಅನುತ್ತೀರ್ಣ ಆದ್ ಬುಡ್ಪರು. ಬಾಬಾನ ನೆನಪು ಮಲ್ಪುಜರು. ಸೇವೆ ಮಲ್ಪುಜರು ಪಂದಿತ್ತಂಡ ತಪ್ಪು ಕೆಲಸಲಾದುಪ್ಪುಂಡು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬಾನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಬೊರ್ಚಾಂದಿನ ಪಾತೆರೊಡು ತಮ್ಮ ಸಮಯನು ಕಳೆಯೊಂಡ್ರೆ ಬಲ್ಲಿ. ಮಾಯೆ ಒವ್ವೆ ಉಲ್ಟ ಕೆಲಸವನ್ನು ಮಲ್ಪಂದಿಲೆಕ ಗಮನ ದೀವೊಡಾಪುಂಡು. ಸಂಘ ದೋಷಡು ಬತ್ತದ ಏಪಲ ಸಡಿಲಯರ ಬಲ್ಲಿ. ದೇಹದ ಅಭಿಮಾನಡು ಬತ್ತದ ಏರ್ನನ್ನೇ ನಾಮ ರೂಪಡು ತಿಗುದು ಬುರಬಲ್ಲಿ. ರಡ್ಡ್ ಇಲ್ಲದ ನೆನಪದ ಜೊತೆ ಜೊತೆಗೆ ಬಾಬನ ನೆನಪು ಮಲ್ಪೊಡಾಪುಂಡು. ನೆನಪದ ಚಾರ್ಟದ ಡೈರಿನ ದೀವೊನೊಡಾಪುಂಡು. ಐಟ್ ಬರೆಯುನೋಡು ಯಾನ್ ಇಡೀ ದಿನೊಟು ಎಂಚೆಂಚಿನ ಮಲ್ತೆ, ಏತು ಸಮಯ ಬಾಬನ ನೆನಪು ಮಲ್ತೆ. ವರದಾನ ನಮ್ರತಾ ರೂಪಿ ಕವಚದ ಮೂಲಕ ವ್ಯರ್ಥದ ರಾವಣನು ಪೊತ್ತವನಂಚಿನ ಸತ್ಯ ಸ್ನೇಹಿ ಸಹಯೋಗಿ ಭವ. ಏರು ಏತೆ ನಿಕಲ್ನ ಸಂಘಟನೆಡ್ ಕೊರತೆನು ನಾಡುನ ಪ್ರಯತ್ನ ಮಲ್ಪಡಾಂಡ ಸಂಸ್ಕಾರ ಸ್ವಭಾವದ ಘರ್ಷಣೆ ಒಂತೆಲ್ಲ ತೋಜಿದ್ ಬರಂದೆ ಉಪ್ಪಡು. ಒಂಜಿ ವೇಳೆ ಏರೇ ನಿಕಲೆಗ್ ನೆರಿಯರ್ಡಲ ನಿಂದನೆ ಮಲ್ತಂಡಲ ಸಹ ನಿಕುಲು ಸರಿಯಾಲೆ. ಏರಾಂಡಲ ಘರ್ಷಣೆಡ್ ಬತ್ತಂಡಲ ಸಹ ನಿಕುಲು ಅಕ್ಲೆಗ್ ಸ್ನೇಹದ ನೀರ್ನು ಕೊರ್ಲೆ. ಮೊಕುಲು ದ್ಯಾಗ್ ಇಂಚ ಈ ರೀತಿ ದ್ಯಾಗ್ ಪನ್ಪುನ ಸಂಕಲ್ಪ ಮಲ್ತದು ಸೂನು ಎಣ್ಣೆ ಮೈಪುನ ಮೈಪೊಡ್ಚಿ. ನಮ್ರತೆದ ಕವಚನು ಧಾರಣೆ ಮಲ್ಪುಲೆ. ಒಲ್ಪ ನಮ್ರತೆ ಉಪ್ಪುನ ಅಲ್ಪ ಸ್ನೇಹ ಬೊಕ್ಕ ಸಹಯೋಗ ಅವಶ್ಯಕವಾದುಪ್ಪುನು. ಸ್ಲೋಗನ್ ಎನ್ನತನದ ಮಸ್ತ್ ಹದ್ದುದ ಭಾವನೆಲು ಎನ್ನ ಭಾವ ಪನ್ಪುನ ಒಂಜೆಟ್ಟು ಸಮಾವೇಶ ಆದ್ ಬಿಡ್ಪುನು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವ ಧಾರಣೆ ಮಲ್ಪುಲೆ. ಆತ್ಮಿಕ ಘನತೆ ಫೌಂಡೇಶನ್ ಸಂಪೂರ್ಣ ಪವಿತ್ರ ಆದುಂಡು. ನಿಕಲ್ನೊಟ್ಟಿಗೆ ಕೇನುಲ್ಲೆ ಆತ್ಮಿಕ ಘನತೆದ ಮಿಂಚು ಬೊಕ್ಕ ಹೊಳಪು ನಿಕಲ್ನ ರೂಪ ಅತ್ತಂಡ ಚರಿತ್ರೆದ ಪ್ರತಿಯೊರಿಯಗ್ಲ ಅನುಭವ ಆಪುಂಡೆ. ಜ್ಞಾನದ ದರ್ಪಣೋಡು ನಿಕ್ಲೆನ್ ತೂವೊನ್ಲೆ. ಎನ್ನ ಮೋನೆಡ್ ನಡತೆಡ್ ಆಗ ಆತ್ಮೀಯ ಘನತೆ ತೋಜುಂಡು ಅತ್ತು ಸಾಧಾರಣ ನಡತೆ ಅತ್ತಂಡ ಮೋನೆ ತೋಜುಂಡು ತೋಜುಂಡು. ಚ ಓಂ ಶಾಂತಿ.